ಬಜ್ಜೆ ಸುಲಿಯರ್ ಈಸಿ ಬೇತೆ ಬೇತೆ ಮೆಥಡ್ ಉಂಡು ಎಂಕುಲು ಬೇತೆ ಮೆಥಡ್ ಯೂಸ್ ಮಾಡ್ತು ಮಂತಂದಲ್ಲ ಒಂದಿನ ಸಬ್ಬಲ್ ಉಂಟುಲೆ ನೆಟ್ಟಿಂಚ ಆಯ್ತಾ ಮಿತ್ತು ಇಂಚ ಗುದ್ದು ಓಪನ್ ಆಂಡಲೆ ಒಂದಾಗಿದೆ ಒಂದು ಬರ್ತೀವಿ ಪೂರ ರೋಡ್ ಸೈಡ್ ತಿಕ್ಕುಂತುಲೆ ರೋಡ್ ಸೈಡ್ ಪೆರಂಗೈದ ಮರ ಉಂಟು ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತು ಎಂಚಿಲ್ಲರ್ ಸೌಖ್ಯದ ಏನು ಸೌಖ್ಯ ನೀ ನಮ್ಮ ಅಜ್ಜಿಲ ಬೈದ ಅಜ್ಜಿಲದ ಅಲ್ಪದ ವೈಬ್ಸ್ ಎಂಚನ್ನು ನಿಕ್ಲೆ ವೀಡಿಯೋ ಮನ್ ತೂಪವೆ ಓಕೆ ವೀಡಿಯೋ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಓಕೆ ವೀಡಿಯೋ ತಿಕ್ಕಗ ತಾರದೈ ನಡ್ರೆ ಬೈದಿರು ಅಜ್ಜಿ ಇರ್ತುಲೆ ಅಂಡೆ ಕಾಂಡೆನ ಬೈದಿರು ನಡ್ರೆ ಗುರುದೇವತ ನಡಂದಲ್ಲೇ ತಾರದೈ ಸ್ವಲ್ಪ ವ್ಯೂಸ್ ತುಲೆ ಕಾಂಡೆ ಕಾಂಡೆ ಕೋರಿ ಪಾರಾಡ್ಲಕ್ಕದನ್ ನೀರು ಪಾರೊಂದುಂಡು ಒಂದು ಸೈಡ್ ಪುಚ್ಚೆ ಗೋಯಲ್ ತುಲೆ ದೊಡ್ಡ ನಲ್ತ ಡೀಪ್ ಉಂಟು ಬಂದು ಮಸ್ತ್ ಡೀಪ್ ಉಂಟು ಗೋಯಲ್ ತುಂಬುದ ಗೋಯಲ್ ಅಂಡೆ ಬಂದು ದೊಡ್ಡ ದೊಡ್ಡ ಬೇಲೆ ಮಲ್ಪದಲ್ಲ ತುಲೆ ಇವೇನು ದೊಡ್ಡ ತರಕಾರಿ ಮೂರೊಂದುಲ್ಲೇರು ಆಲ್ರೆಡಿ ಕಜ್ಜಿಪುಂಡು ಮೊಲೆಗೋಸ್ಕರ ದೊಡ್ಡ ಬೇಲೆ ಮಲ್ಪ ಒಂದುಲ್ಲಾರ ದೊಡ್ಡ ಮಸ್ತ್ ಬೇಲೆ ಮಲ್ಪ ಒಂದುಲ್ಲ ಮೊದಲು ಪೂರ ರೋಡ್ ಸೈಡ್ ತಿಕ್ಕುಂತುಲೆ ರೋಡ್ ಸೈಡ್ ಪೆರಂಗೈದ ಮರ ಉಂಟು ಬೋಡ್ತಿನ ಪೆರಂಗೈದ ಎಪ್ಪರೆ ಬೆಳ್ಳಿಯ ಪುರ ಮಸ್ತ್ ಮರ ಎತ್ತನ ಇತ್ತೆ ಕರ್ತದ ತುಲೆ ಎಂಚುಂಡು ತುಲೆ ಪೆರಂಕಾಯಿ ಪೆರಂಕಾಯಿ ತುಲೆ ಮೂಲೆ ಉಂಟು ಒಂಚು ಪರಂದು ಪೆರಂಕಾಯಿ ಅದೆತ್ತು ತೂಪ ಎಂಚ ತೂಪು ತೀರ್ಥಪುರ್ಜಿನ ಪೆರಂಕಾಯಿ ತೀರ್ಥಪುರ ನನ್ನ ಕೈ ಇಟ್ಟು ತುಲೆ ಎಂಚ ಉಂಡು ಪರಂದು ಪೆರಂಕಾಯಿ ನಮ್ಮ ಸಿಟಿ ಲೈಫ್ ಒಂದು ಪೂರ ಪೂಜೆ ಹಳ್ಳಿ ಲೈಫ್ ಒಂದು ಪೂರ ತಿಕ್ಕೊಂಡು ಎಡ್ಡೆ ಫ್ರೆಶ್ ಫ್ರೂಟ್ ಕೆಮಿಕಲ್ ಲೆಸ್ ಫ್ರೆಶ್ ತಿಕ್ಕೊಂಡು ಎಟ್ಟೊಂಜೆ ಎತ್ತಿನಿತ್ತೆ ಆಲ್ರೆಡಿ ಜೋಕುಲು ಬತ್ತು ಕೊಯ್ತೀರಿಗೆ ದೊಡ್ಡ ಬಂಡೇರು ಕೊಂಜಿ ಮರೊಂಡು ಜಪ್ಪನ ಪೂರ ಮನ್ಪುದೆ ಆಡ ಫೈನಲ್ ತುಲೆ ಒಂಜಿ ಪೆರಂಕಾಯಿ ತುಲೆ ಎಂಚನ್ನ ಕಾಸು ಕೊರ್ನಲ್ ದಿಕ್ಕಂದು ಈತ ಎಡ್ಡೆ ಪೆರಂಕಾಯಿ ಹೆಲ್ತಿ ಪೆರಂಕಾಯಿ ಮಾರ್ಕೆಟ್ ದಿಕ್ಕು ಅವು ಪೂರ ಕೆಮಿಕಲ್ ಅದು ಭಜನೆ ಪೋತಿಯರಿಗೆ ತುಲೆ ಪೆರಂಕಾಯಿ ಎಂಚುಂಡು ತುಲೆ ಕೆಂಪು ಕೆಂಪು ಸೂಪರ್ ಉಂಟು ಚೀಪೆ ಫುಲ್ಲು ಚೀಪೆ ಒಂದು ಪೀಸ್ ದೊಡ್ಡ ಕೊರ್ಕ ಬಕೊಂಜಿ ಎಲ್ಲಿ ಮಾಡಿ ಪೆರಂಗ ಇಲ್ಲ ಕೊಯ್ಕ ಐಕ್ ಮಿತರ ರಾಪುಜಿ ಐಕ್ ಕೋಲ್ ಇಡು ದೆಪ್ಪೊಡು ಕೋಲ್ ಪಾರು ದೆಪ್ಪೊಡು ಡೋಂಟಿಡು ಬಲೆ ದೆಪ್ಪುಗ ದೊಡ್ಡ ತೂಪ ಒಂದ್ಲೇರು ಓಣಂದು ಫೈನಲ್ ದಿಕ್ಕ ಮುಟ್ಟನ ಬೋರ್ದು ಪೆರಂಕಾಯಿ ಆತು ಸ್ಮೂತ್ ಸೊ ರೋಗ ಆತು ಚೀಪೆ ಪುಂಡದೆ ಚೀಪ್ ಉಂಡದೆ ಓಲ್ ఉందా ఉందా అవ్వచ్చు పరందచ్చు
ಪೂರ ಜೋಕುಲು ಪೂರ ಕೊಯ್ದಿರ್ತಾರೆ ಜೋಕುಲು ರಜೆ ಇರ್ತಾರೆ ಎಂಚ ಖಾಲಿ ಆತನ ಪೆರಂಕಾಯಿ ದಿನ ಫುಲ್ಲು ಸೀಸನ್ ಪೆರಂಕಾಯಿ ಇಪ್ಪುಂಡು ದೊಡ್ಡ ನೆಲ ಅಲ್ಪ ರೋಡ್ ಸೈಡ್ ತುಂಬ ಉಲಾಡ್ಲಿತ್ತು ಮರ ಪೂರ ದೇಯ್ದ ಫೈನಲಿ ರಡ್ಡು ಪೆರಂಕಾಯಿ ತಿಕ್ಕಂಡು ಒಟ್ಟಿಗೆ 4 ಪೆರಂಕಾಯಿ ತಿಕ್ಕಂಡು ಒಂಚೂರು ಗಜ್ಜಿಲಕ್ಕ ಒಂದು ಟೇಸ್ಟ್ ಉಪ್ಪು ಮಸ್ತ್ ಎಡ್ಡೆ ಉಪ್ಪು ಚೂರು ಗಜ್ಜಿ ಕಲೆ ಕಲೆ ಲಕ್ಕ ಆಳದ ಉಪ್ಪುಜಿ ಓಕೆ ನಮ್ಮ ಹೋಯ್ ನನ್ನ ದೋಂಟಿ ದಿಯೋಡು ದೋಂಟಿ ಉಲ್ಪಕ ಒಂದು ಅಲ್ಪನ ದಿಯೋಡಪ್ಪ ಓಕೆ కొంచెం పెద్ద పడు పెరంగా ఇట్లా పెద్ద కొరందులో ಸ್ವಲ್ಪ ಪೂರ ತಿಕ್ಕೊಂಡು ಪ್ರಾಣಿ ಕೋರಿ ನಮ್ಮೊಂದು ಚಿನ್ನ ಪೆತ್ತಗಳು ಕೊರಿಯ ನಮ್ಮ ದೇಸಿ ತಲ್ಲಿದ ಪೆತ್ತ ಈ ಸೈಡ್ ಕುಕ್ಕುಲುಂಡು ಕುಕ್ಕು ತುಲೆ ಕಷಿತ ಕುಕ್ಕು ಪೂರ ಉಪ್ಪುಂಡು ಹಳ್ಳಿ ಸೈಡ್ ಕೃಷಿ ಪೂರ ಉಪ್ಪುಂಡು ಇಂಚಿನ ನ್ಯಾಚುರಲ್ ಅದು ಒಂದು ಬೆಳೆ ಉಂಡು ನನ್ನ ಮಾಮನ ಇಲ್ಲ ತುಲೆ ಬರೀಟ್ ಮಾಮನ ಇಲ್ಲ ಉಂಡು ಅರ ಮಾಮನ ಅಲ್ಪ ಕುಕ್ಕು ಪೂರ ಉಂಡು ಮಾಮನ ಕೆಲವು ಗಾರ್ಡನ್ ಪೂರ ಉಂಡು ತುಲೆ ತೂಪ ನಿಕ್ಲೆ ಗಾರ್ಡನ್ ಪೂರ ಮಾಮಗೂ ದೈಪಂಡ ಮಸ್ತ್ ಇಷ್ಟ ಮಸ್ತ್ ಗಾರ್ಡನ್ ಮಂದಿರು ಬೇಸೊಪ್ಪು ಆಲ್ರೆಡಿ ಉಂಡು ತುಲೆ ಸೌದಿದು ತೂತಾರತ್ತೆ ಬೇಸೊಪ್ಪುಗೆ ಏತು ರೇಟ್ ಅಂದು ಈತು ಚೂರು ಬೇಸೊಪ್ಪುಗೂ 50 ರೂಪಾಯಿ ಮೂಲ ನಮಗೆ ಊರುಡು ಪೂರ ಬೇಸೊಪ್ಪು ಅನ್ಲಿಮಿಟೆಡ್ ತಿಕ್ಕೊಂಡು ಬಕ್ಕ ಪೆಪ್ಪರ್ ಉಂಡು ಪೆಪ್ಪರ್ ಲೈಟೆಡ್ ಪೆಪ್ಪರ್ ಬಿಡ್ತೀರಿ ಮರಕ್ಕೆ ಪೂರ ಒಂದು ಮಾಮನ ಒಂಜೊಂಜಿ ಕೃಷಿ ಮಸ್ತ್ ಟೈಪ್ಸ್ ದೈಪುರ ಉಂಡು ತುಲೆ ಆರು ದೈಪಂದ ಮಸ್ತ್ ಇಷ್ಟ ಆರು ಉಳ್ಳ ದೈಪುರ ಪದಂ ಬರ್ಪೇರು ನಮಗೆ ಪುದರ್ ಗೊತ್ತು ಜಿ ಮಸ್ತ್ ಉಂಡು ನೆಟ್ಟೆ ವೆರೈಟೀಸ್ ಮಸ್ತ್ ಉಂಡು ಅಂಚ ಬ್ಲ್ಯಾಕ್ಬೆರಿ ಅಲ್ಲ ಬ್ಲ್ಯಾಕ್ಬೆರಿ ತೊಟ್ಟಿ ನೋಡ್ತೀರಿ ಬ್ಲೂಬೆರಿ ಬ್ಲ್ಯಾಕ್ಬೆರಿ ಕೆಲವು ಟೈಪ್ಸ್ ಉಂಡು ಪುದರ್ ಗೊತ್ತು ಬಿರಿಯಾನಿ ಪಾಡ್ನೇ 4 ತಪ್ಪು ಉಂಡುಗೆ ಮಸ್ತ್ ಜಾಗಿಜ್ಜಿ ಎಲ್ಲೇ ಜಾಗಡೆ ಆರು ಮಸ್ತ್ ದೈನ್ ಬೆಳೆ ಪದೇರು ಸೀತಾಫಲ ಸೀತಾಫಲ ಸೀಸನ್ ಇತ್ತಂಗೆ ಮಸ್ತ್ ಪೂರ ಕುರಿದು ಬೂರ್ದಂಗೆ ಅಕ್ಕಲು ತಿನ್ಪುಜಿರಲ್ಲ ಹಾಕ್ಲಿಗೆ ಆತ ಇಷ್ಟ ಆಪುಜಿ ಪೂರ ಕುರಿದು ಬೂರ್ದು ಬಂಡಿರು ಮಾಮ್ ಕೆನ್ನಾಗ ಸೀತಾಫಲ ಅಂಗಡಿ ರೇಟ್ 300 ರೂಪಾಯಿ ಕೆಜಿಗೆ ಭಾರಿ ರುಚಿಯಾದ ಉಪ್ಪುಂಡು ಹಳ್ಳಿ ಲೈಫ್ ಇಂಚನೆ ಕೋರಿ ಪೊಯ್ಯಡ್ ಮೀಯೊಂದುಂಡು ಪಾರಾಡ್ದು ಕಾವು ಕೊಲ್ದುಪ್ಪುನದೆ ಅವು ಐತಾತಿಗೆ ಪೊಯ್ಯಡ್ ಮೀಯೊಂದುಂಡು ಅಪ್ಪ ಪೇನ್ ಪುರ ಆಪುಜಿ ಕೋರು ಪೇನ್ ಪುರ ಕೋರಿ ತುಲೆ ನಮ್ಮ ಬತ್ತಿನಾಗ ಬಲ್ತನು ಕೋರಿಲಿ ಹಳಿ ಲೈಫ್ ಮಸ್ತ್ ಎಡ್ಡೆ ಮಸ್ತ್ ಕೋಲ್ಡ್ ಅದು ಪುಂತುಲೆ ಫುಲ್ ಕೋಲ್ಡ್ ಅದು ಮಸ್ತ್ ದೈಪುರ ನಡ್ತೀರಿ ಮೋಲ್ ಕ್ಯಾಮರಾಮ್ಯಾನ ಮೋಲೆ ಬಲ್ತಂದುಲ್ಲ ಕ್ಯಾಮರಾ ತೋದು ಕಲ್ವೇದಿ mana udah berapa ya? Cuma pakai batu apa harus ada? Malaysia ada nih ke? Malaysia? Wah mana po? Alu video aldo. Yang 10. Ini harus nih. ಇಲ್ಲಿ ನುಂಗುದಿನ ಬಜ್ಜೆ ಹಣ್ಣು ಮಸ್ತ್ ನುಂಗುದಿನ ಬಜ್ಜೆ ಬಾಕಿ ಆಯ್ತು ನಾ ಹಿಂದೆ ಎತ್ತೊಂದಿಲ್ಲ ತುಲೆ ಬಜ್ಜೆ ಐತಲೆ ಊರ ನುಂಗುದಿನ ಬಜ್ಜೆ ಐನು ಕೊಯ್ಯೋದಿಲ್ಲ ಇಂಟ್ಲೆಗಿಲ್ಲ ಬ್ಯಾಲೇಜ್
ಏತ್ ಬಜ್ಜೆ ದಿಕ್ಕು ನನ್ನ ನಿಕ್ಲೆ ತೂಪವೆ ಅದರ ಕೊಯ್ದು ಪುರ ಫಿನಿಶ್ ಮನ್ಪೆ ಓಕೆ ಯಾವ್ದು ಅಂದೆ ಒಂದು ಜನಲೆ ತೊಂಬೈದೆ ತೊಲೆ ಬಜ್ಜೆ ಕಾಸ್ತಿಕ್ಕು ನಿಕ್ಕೆ ಪನ್ನೆಕ್ಕು ಬಜ್ಜೆ ಪೆಜ್ಜೆ ಅಂದುಲ್ಲ ಇದನ್ನ ಬಜ್ಜೆ ಪುರ ಪೆಜ್ಜು ಜಾಲ್ ಇದು ದೊಡ್ಡ ಪಂತಿರ್ ಬಜ್ಜೆ ಕೊಯ್ನ ಪುರ ಕಾಸು ನಿಕ್ಕೆ ಅಂಚ ಪೆತ್ತ ಪೋಡಿಂತುಲೆ ಪೆತ್ತ ತಿನ್ಪುಜಿದೆ ಅವು ತೆಲಿಪರ್ರವೆ ಇದೀನಿ ಸ್ವಲ್ಪ ಇಲ್ಲದ ಎದುರು ಬಕೆಡ್ದಿದ್ದು ಉಪ್ಪೇರು ಏನಲ್ಲ ಪೆತ್ತದ ತೆಲಿಕ್ಕೆ ಪುರ ಪೆತ್ತಾಗಿ ತೆಲಿ ಪುರ ಪಾರ್ದುಪ್ಪೇರು ಪರ್ರೆ ತುಲೆ ಪೆತ್ತ ಪರ್ದು ಪೋಪುನಲೆ ನೆಕ್ಸ್ಟ್ ಇಲ್ಲ ಪೋಪುನ ಅಂಚನೆ ಒಂಜೊಂಜಿ ಇಲ್ಲ ಪೋಂದು ಬರೊಂದು ತುಲೆ ಪೂರ ಇಲ್ಲ ಉಪ್ಪುಂಡು ತುಲೆ ದೊಡ್ಡ ನಾವುಂಡು ದೊಡ್ಡದ ದೀತಿರು ಒಂಜಿ ಬಕೆಟ್ ತೆಲಿಪರ್ರೆ ಬಜ್ಜೆ ದಿಕ್ಕಂಡು ಒಂದು ಪೂರ ಬಜ್ಜೆ ಎಡ್ಡೆಜ್ಜಿ ಕೆಲವು ಗೋಂಟುಲು ಉಂಡು ತುಲೆ ಪೂರ ಮಿಕ್ಸ್ ಉಂಡು ಬಜ್ಜೆ ಕಲೆದು ಪೂರ ನಿಕ್ಲೆ ತೂಪ ಏತ ಆಪುನಂದು ಫೈನಲ್ ಅಜ್ಜರ್ ಗುರಿ ಪೂರ ತೆತ್ತೇರು ತಾರು ನಡೊಂದುಲ್ಲ ತುಲೆ ಅಜ್ಜರ್ ತಾರು ನಡೊಂದುಲ್ಲ ಎಂಗ್ಲು ಚೂರು ಮಣ್ಣು ಬಡೊಂದುಲ್ಲ ಬಕ ಅಜ್ಜರ ವಿಶೇಷ ಪುರ ಚಾಬಲೇರ ತಿಂಡ್ರ ಅದೇ ನೆಂಜ ತಾರ ಏ ಸಮಯ ಬೋಡು ಜುವ ಬತ್ತರ ತಾರ ಜುವ ಬತ್ತರ ಏ ಸಮಯ ಬೋಡು ಹಾಂ 4 ತಿಂಗಳು ಬೋಪುಂಗೆ ಜುವ ಬತ್ತಾರೆ ತಾರೆ ಬರ್ಸಕ್ಕೆ ಪುರ ಎಡ್ಡೆ ಜುವ ಬತ್ತಾನೆ ನೆಕ್ಸ್ಟ್ 2 ತಿಂಗಳು ಬಿಡ್ದು ಬರ್ಸೋಂಡು ಅದೇ ಫಲ ಬಿಟ್ರೆ ಒಂದು ಏತ್ ಸಮಯ ಬೋಡು ಹಾಂ 18 ತಿಂಗಳು ಬೋಪುಂಗೆ ಫಲ ಬಿಟ್ರೆ ಹಾಂ ಬಕ್ಕ ಆಯ್ತು ಬಗದಾಲ ಪಂಟುಂಡು ಇರ ವೀಡಿಯೋಡು ಹಾಂ ಬ್ಯಾಡ್ರಿ ಹಾಂ ಅಲ್ಲೇ 10 ಸಾರ ಚೂರು ದಾಲ ಪಂಡ್ರತ್ರ ಬಲ್ಲೆ ವೀಡಿಯೋಡು ಇದು ಕೃಷಿಕೇನೆ ಹಾಂ ಕೃಷಿಗೆ ಇರು ಹಾಂ ಇರು ಬೆನ್ನಿದ್ದಾರೆ ದುಂಬುಪುರ ಹಾಂ ಇತ್ತೆ ಬೆನ್ನಿ ಮನ್ಪುಜಾರ ಹಾಂ ಇತ್ತೆಲ್ಲ ಮನ್ಪೋರೆ ಅದೇ ಕೈ ದುಂಬು ದತ್ತೊಂದು ಪುರ ಇರ್ತಾರೆ ಅದೇ ಇತ್ತೆ ಪುರ ಮಿಷಿನ್ ಪುರ ಬತ್ತದು ಸುಲ ದಪ್ಪರೆಜ್ಜಿ ಏತು ವರ್ಷ ನೀರೇ ಪ್ರಾಯ ಏತಾನ್ ನೋದಾತು ಜಿ ಏತಾನ್ ಪ್ರಾಯ ಪ್ರಾಯ ಗೊತ್ತು ಜಿರೆಗೆ ಯಾ ಬರ್ತ್ಡೇ ಅಪ್ಪ ಇರ್ನ ಬರ್ತ್ಡೇ ಅಪ್ಪ ಮತ್ತೋಡೆ ಹಾಂ ದುಂಬೊಂಜಿ ಮುಲ್ಪ ತಾರೆ ಅವು ಸೈಜ್ ಇತ್ತು ಆಯ್ತಾ ಬಿತ್ತಗದಿದ್ದು ಒಂಜಿ ತಾರೆ ಕೊಡಿನ್ ಐನ್ ಪಿರ ನಡೋಂದಿಲ್ಲ ಅದೇ ವಿಷಯ ಆತೆ ಜೀರೆ ಎಲ್ಲ ನೀವು ಮೊಬೈಲ್ ಬರ್ಪರವೆ ಹಾಂ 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 ಬಕ ಇರ ತಾರಪುರ ನಾಡ್ಪರದು ಅಲ್ಲ ಲೆತ್ತನಪುರ ಮಲ್ಪ ಹ್ಞೂ ಹ್ಞೂ ಚಾದ ಬಿಡು ಕೊಟ್ಟು ಬಿಡೆ ಸೀರೆ ಬಾರ್ದ ಭಜನೆ ಮಕ್ಕಳು ಭಜನೆ ತಗೊಳ್ಳು 2 ಜನ ಶಶಾಂಕ್ಲ ಸೋನುಲ ಮಾಮನ ಜೋಕುಲ್ ಸಮೀಕ್ಷಾ ಬಗ ಭಜನೆ ಏತು ಕೋಡೆ ಪ್ಲೇಸ್ ಕೋಡೆ ಸೆಕೆಂಡ್ ಮೂರನೇ ಅಟಡೆ ಥರ್ಡ್ ಡೈಲಿ ಭಜನೆ ಪೋಂದು ಮಕ್ಕಳು ಅಜ್ಜಿಗೆ ತೂ ಪೋಂದು 4 ದಿನ ಪುರ ತೊಡೆ ಎಂಚ ಭಜನೆ ಪುಲ್ಲಿ ಪುರ ಎಂಚ ಖುಷಿ ಆಪುಣಿರೆಗೆ ಹಾಂ ಅದೇ ಹಾಂ ನಿದ್ರಜ್ಜಿ ಮಕ್ಕಳು 4 ದಿನ ಭಜನೆ ತೂಪ ಒಂದಿಲ್ಲ ತುಲೆ ದೊಡ್ಡಾಗಿ ಪೋರೆ ಜೈಕ್ ಮೊಬೈಲ್ ತೂಪ ಒಂದು ಅಜ್ಜಿಯರ್ ಕನಕ ದರ್ಪರ ಬೈದಿರ ಅದಕ್ಕೆ ಕನಕ ಕೊರಡು
जार पूरा दर्द गोर पेर मुलू पड़ा दे एक कनक पूरा दर्द रेडी मोल दीपिन याप गैस दादा पंड्रा ऐकोस्कर रेडी मोल दीन नमके सेफ अते अंच दೊಡ್ಡ ಪುರ ಬೋಡಾಪು ಕನಕದ ಅರೆ ದಿಕ್ಕೆಲು ಪುರ ಗ್ಯಾಸ್ ತೊಂಡು ಅಂಡ್ ಒಂದು ಸ್ಪೇರ್ ದಿಕ್ಕೆಲಿ ಥ್ರೆಡ್ ಬಕ ಬೆಂದರ್ ದಿಕ್ಕಿಲ್ಲ ಅರೆ ಬೆಚ್ಚ ನೀರು ಪುರ ಮಲ್ಪೇರು ಬೆಂದರ್ ದಿಕ್ಕೆಲ್ಲ ಐಕೋಸ್ಕರ ಕನಕ ಪುರ ದರ್ಪರ ಜನ ಮಲ್ಪದಿರು ದೊಡ್ಡ ಹಂಗಾಗಿ ದೊಡ್ಡ ಚೂರು ಹೆಲ್ಪ್ ಮಲ್ಪ ಜಾಸ್ತಿ ದಲ್ಲಿ ಚೂರು ಕನಕ ದರ್ಪರಂಡು ಅಯ್ಯರ್ ದುಂಬು ಎನರ್ಜಿ ಫುಡ್ ತಿನ್ನೊಂದುಲ್ಲೇರು ಬಚ್ಚಿರ ಬಜ್ಜೆ ದುಂಬುದ ಎನರ್ಜಿ ಫುಡ್ ಅದೇ ಒಂಜಿ ಬಚ್ಚಿರ ಬಜ್ಜೆ ಬೋಡು ಅದೇ ಫಸ್ಟ್ ಕನಕ ದರ್ಪ ದುಂಬು ನಾ ಬಚ್ಚಿರ ತೊಟ್ಟೆದೊಲೆ ಒಂಜಿ ಬಚ್ಚಿರ ಬಜ್ಜೆ ದುಂಬುದ ಪಾಯದಾಕಲ ಒಳ್ಳೆ ಸುಣ್ಣ ಬಚ್ಚಿರ ಬಜ್ಜೆ ತಂಬಾಕು ತಿನ್ಪರ ಪುಗೇರೆ ಪುಗೇರ ಹೇಗೆ ಚೂರು ಹಾಂ ಒಳ್ಳೆ ಬಚ್ಚಿರ ಮೂಲೆ ಉಂಟು ಒಳ್ಳೆ ಫುಲ್ ಬೇಗ ಚಂಡಿ ಕನಕ ಪುರ ತುಂಬುದು ಒಳ್ಳೆ ಬಜ್ಜೆ ಕಲೆ ಜನ ಬೈದಾರೆ ನಮ್ಮ ಶಾಲೆಗೆ ರಜೆ ಆಯ್ತು ಜೋಕ್ಲಿಗೆ ಅಂಚ ಅಜ್ಜಿ ಅಜ್ಜಿ ಪುಲಿ ಬೈದಾರು ಅಜ್ಜಿರ ಪುಲಿ ಅಲ್ಲೇ ಮಗಳು ಪೂರ ಪುಲಿ ನಾಕು ಅಲ್ಲ ಮಗಳೇ ಕಲರ ಗೊತ್ತುಜಿ ಅಲ್ಲ ದಾದನ ಕಲೆ ಒಂದುಲ್ಲೇರು ಕಾಸು ತಿಕ್ಕೊಂಡು ಬಂತೀರು ದೊಡ್ಡ ಬಜ್ಜೆ ಕಲೆನ ಕಾಸು ನಿಕ್ಲೆಗೆ ಅದಕ್ಕೋಸ್ಕರ ಕಲೆ ಒಂದುಲ್ಲೇರು ಮೆದುಲೆ ಮೇ ಕಲೆ ಒಂದುಲ್ಲೆ ಜಗಲಿಗೆ ಬೇಯದುಲೆ ಯಾವ ಕಲೆದು ಎಂಚ ಮೂರು ಜನ ಉಳ್ಳೇರು ಕಲೆದಾವ ನಿಮಗೆ ದೊಡ್ಡಲ್ಲ ಬತ್ತೀರಲ್ಲೇ ಪಲಯ ತುಂಡು ಬತ್ತ ದೊಡ್ಡ ಮಕ್ಕಳು ಎಂಚ ಕಲೆ ಬೇರೆ ಬಜ್ಜೆ ಏತ್ ಕಲೆ ಪಾತ್ ಕಲೆ ಇಡತ್ತೆ ಕಾಸ್ಪುರ ಮುಕ್ಳಿಗೆ ಐತೆ ಬಜ್ಜೆ ಇದ ಎಕ್ಸ್ಪೆನ್ಸಿವ್ ಬಜ್ಜೆ ಕಲಿದು ತುಲೆ ಮೋಲ್ ಕಲೆ ಅಂತುಲೆ ಮೋಲ್ ಲೈಫ್ ಬಿಡಿ ಫಸ್ಟ್ ಟೈಮ್ ಬಜ್ಜೆ ಕಲಿತಿಲ್ಲ ಕಲೆ ಒಂದಿಲ್ಲ ಅದು ಲಾಲ ಮುಕ್ಕಳೆಲ್ಲ ಗೊತ್ತಿಲ್ಲ ಎಂಬುದಿಲ್ಲ ಕೈಟ್ ಬಿಚ್ಚ ಒಂದಲ್ಲಿ ಆ ಸೋನ್ ತುಲೆ ಸೋನ್ ಲಂಚನೆ ಕೈಟ್ ಬಿಚ್ಚ ಒಂದಿಲ್ಲ ಬಜ್ಜೇನು ಕಲೆ ಈಸಿ ಬೆತ್ತ ಬೆತ್ತ ಮೆತ್ತಡ್ ಉಂಡು ಎಕ್ಲು ಒಂದು ಸಬ್ಬಲ್ ಉಂಡತೆ ಐಟ್ ಒಂದು ಬಜ್ಜೇನು ಇಂಚದು ಇದು ಇದು ಮಂಡೆ ಗುದ್ದೋಡು ಕಿಲೋಮೀಟ್ರ್ ತುಲೆ ಓಪನ್ ಆಡು ಈತೆ ಒಂದು ಬಜ್ಜೆ ತೆಟ್ಟು ಅಣ್ಣ ಬಜ್ಜೆ ಓಪನ್ ಆಡಲೆ ಕೊನಪೇರು ಬಕ್ಕ ಅದಾ ಇಕ್ಲ ಕಾಸು ನಾತಿದೆ ವಿಡಿಯೋ ಸರಿ ಆಯ್ತು ಒಂದು ಬಜ್ಜಿ ತೆಟ್ಟು ಬಜ್ಜಿ ಐದು ರೂಪಾಯಿ ದೊಡ್ಡ ಕೆ ಜಿಗಿತ್ತು ಬಜ್ಜಿ ಮುರಾನಿ ತಾರು ಗುಜ್ಜಿರಿ 1,000 ರೂಪಾಯಿ ಕೊಡ್ತೀವಿ 5 ಕಿಲೋ ಒಂದು 2 ಕಿಲೋ 2 ಕಿಲೋ 1,000 ರೂಪಾಯಿ ಕೊಂಚ ಕೆ ಜಿ ಆವತ್ತೆ ಒಂದು ಕೆ ಜಿ ಕೆ ಜಿ ಒಂದು ಗಡ್ಡೆ ಬೀಜ ಅವು ಬಕ್ಕ ಜಪ್ಪು ಗಡ್ಡೆ ಬೀಜ ಒಳ್ಳೆ ಬಜ್ಜೆ ಪೂರ ಕಲೆದಾಂಡು ಇತ್ತ ಫೈನಲ್ ಈತ್ ಬಜ್ಜೆ ತಿಕ್ಕೊಂಡು ಒಂದು 2.5 kg ಹತ್ತಿಗೆ ದುಪ್ಪು ಜಾಸ್ತಿ ಹಾಳು ಬಜ್ಜೆ ಜಾಸ್ತಿ ಉಂಡು ఒక ಚೂರು ಎಡ್ಡೆ ಬಜ್ಜೆ ಮೊಗಲಿತ್ತ ಏರ್ ಬಜ್ಜೆ ಕೊನಪೇರ ಅಂಗಡಿ ಏತ್ ಕಾಸು ತಿಕ್ಕೊಂಡು ನಿಕ್ಲೆ ನೆಕ್ಸ್ಟ್ ಲಾಗ್ ಪನ್ಪೆ Please like and subscribe support.